ಫ್ರೆಂಡ್ಸ್, ನಮಿತ್ತೆ ಮುಲ್ಪೊಲ್ಲ ಈ ದ್ವೀಪಡ್, ಎಲ್ಯ ದ್ವೀಪಡ್. ನನ್ನ ನಮ್ಮ ಈಡೆಗೆ ಬರೋಡು ಕಾಸರಗೋಡು ಇತ್ತೆ ಅತ್ತು. ಇನಿ ನೈಟ್ ಪೋಪಿನಿ ಮಾತ್ರ. ಅಂಕಲ್, ನಮಸ್ಕಾರ. ಎಡ್ಡೆ ಮುಂಚಿ. ಇಂದು ಪ್ರವೀಣಾಗ ಡೆಡಿಕೇಟ್ ಮಲ್ಪೆ ಅಣ್ಣ. ನಾವು ಪ್ರವೀಣಾಗ ಎಡ್ಡೆ ಮುಂಚಿ. ಇಂದು ಬಾಹುಬಲಿ ತೂತೆ ಅಣ್ಣ. ನೆಟ್ ದಾಳ ಇಜ್ಜಿಯ. Helicopter, helicopter, most waiting helicopter ಇತ್ತುಂಡು. Guys, ಇತ್ತೆ 6 ಗಂಟೆ ಉಂಟು. ಯಾಕಂದ್ರೆ ನಮ್ಮ ಲಕ್ಕಿನಿ 5:20 ಬೇಕು ಬತ್ತಿ ಅತ್ತೆ. ಯಾನ್ ಟೈಮ್ ತೋಯಿನ ಟೈಮ್ ಬೊಕ ಹೊತ್ತು ಜಿಂಕ್. ಯಾನ್ ಇತ್ತೆ ಡ್ರೈವಿಂಗ್ ಸೀಟ್ ಉಳ್ಳೆ ಬತ್ತುಡು. ಇತ್ತೆ ಕ್ಲೈಮೇಟ್ 14 ಡಿಗ್ರಿ ಫ್ಯಾರನ್‌ಹೀಟ್ ಉಂಡು. ಯಾಕಡೆ ಪಂಡ 12 ಆದಿಪ್ಪು, ಇಂಕ್ ಗೊತ್ತುಜಿ. ಓ, ಭಯಂಕರ ಚಳಿ, ದಾಳ ತೋಜ್ಜಿ ಮೈಂಡ್. ಚಳಿ ಆಗುತ್ತೆ ನಿಕ್ಲೆಗ್? ಸೆಕೆ ಆವುಡ ಅಂದ್. ಆಯ್ನ ಒಂಜಿ ಪ್ಲಾನಿಂಗ್ ಉಂಟು ಲಡಾಖ್ ಬೈರೊಂಡಿಗೆ. ಆಯ್ತು, ಬೈಕ್ ಇಡು ದಾದ ಬೇಕಾ ಬಾಳ್ಪುಡೆ ಐಪಡು ಲಡಾಖ್. ಯಾನು ಪಾಡುಂಜಿ ಈ ಮಾಡುದಲ್ಲ ಅದ ಮೇಕಪ್ ಅತ್ತು, ಕ್ರೀಮ್ ಪಾಡುಂಡು. ಓಕೆ ಅದ. ಇದು ಡ್ರೈವಿಂಗ್ ಸೀಟ್ ಒಳ್ಳೆ. ಬಸ್ ಡ್ರೈವಿಂಗ್ ಸೀಟ್ ಫಸ್ಟ್ ಕುಲ್ಲುನಿ ಯಾನು. ಬೊಕ್ಕ ಅದು ಯಾನು ಕುಲ್ಲು ಒಂದೇನಾ ಅಂಚತ್ತು ಕೋಡೆ ಕುಳ್ಳು ಚಿನ್ನತ್ತು. ಲೈಫ್ ಫಸ್ಟ್ ಟೈಮ್ ಕುಳ್ಳು ಇದು ಕೋಡೆನೆ. ಅಣ್ಣ ಮಜಾ ಉಂಟು. ಸ್ಟೇರಿಂಗ್ ಉಂಟು, ಗೇರ್ ಒಂಜಿ ಕರೆಕ್ಟ್ ಉಂಟು. ಫಸ್ಟ್ ಗೇರ್, ಸೆಕೆಂಡ್ ಗೇರ್. ಏ, ಫಸ್ಟ್ ಗೇರ್ ಮುಲ್ಪ ನಂದ ಆದಿಬ್ಬು. ಫಸ್ಟ್ ಗೇರ್ ಸೀನ್ ಉಂಟು, ಫಸ್ಟ್ ಗೇರ್. ಫಸ್ಟ್ ಗೇರ್ ಅತ್ತೆ, ಈ ಸೈಡ್ ಫಸ್ಟ್ ಗೇರ್. ಸಾವಡಿಲ್ಲ. ಹಾ. ಫಸ್ಟ್ ಗೇರ್. ಓಡಿಗ್ಯಾ? ಮಿಡ್ ಉಂಡ ಈ ಸೈಡ್ ಎದುರು. ಅಂಜನ ಈ ಸೈಡ್ ರಿವರ್ಸ್. ಏ, ಓಣ ಇರ್ಲ, ಮಿಡ್ಲ್ ಉಂಡ. ಹಾ. ಇಂಚ ಅಂತ ಇಂಚ ಎದುರು ಫಸ್ಟ್ ಗೇರ್. ಬೊಕ ಇಂಚ ಮಂತದ್ದು ಅವೇ ಸೈಡ್ ಪಿರಾವು. ಸೆಕೆಂಡ್ ಗೇರ್. ಬೊಕ ಎದುರು ಮಂತದ್ದು ಮಿಡ್ಲ್ ಡೆ ಎದುರು ಥರ್ಡ್ ಗೇರ್. ಇಂಚ ಅಂತ ಪಿರಾವು, ಅವು ಫೋರ್ತ್ ಗೇರ್. ಇಂಚ ಅಂತದ್ದು ಬೊಕ್ಕ ಒಂಜಿ ಪಿರಾವು ಅಂತ ರಿವರ್ಸ್. ಬಸ್ದ ಗೊತ್ತುಜಿ, ಕಾರ್ದಲ್ಲ ಗೊತ್ತುಂಟು. ಎಲ್ಲ ಲೆಕ್ಕ ಹೋಗ್ಪುಂಡು, ಎಲ್ಲ ಹೆಚ್ಚು ಲೆಕ್ಕ. ಹಾ, ನೆಟ್ ಗೊತ್ತಾಗುಜ. ಕೊಕ್ಕೆ ಒಟ್ರಾಸಿ ಉಂಟು, ಕೊಕ್ಕೆ ಒಟ್ರಾಸಿ ಉಂಟು. ದಾದ ಮಲ್ಪಿನಿ ಮಾತ್ರ ನಕಲು ಕೊಂಡೋಪೇರು. ದಾದ ಎಂಚ ಕೊಂಡೋಪೇರ ಮುಲ್ಪದ ಒಂಜಿ ಡ್ರೈವರ್ ಕೊಂಡೋಪಿನ ಸೀನ್ ತೋಡ ಒಂಜಿ. ಓ, ಚಳಿಟ್ ಪಾತೆರ್ಲ ಆಪುಜಿ, ಭಯಂಕರ ಚಳಿ ಉಂಟು. ಎಂಚ ಚಳಿ ಆವುಂಡು. ಇತ್ತೆ ಗಂಟೆ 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 6 5 ಆಂಡ್. ಆಂಡ್ಲ ಚಳಿ ಪೋತುಜಿ. ಅಲ್ಪ ಮೌಂಟೇನ್ ಮಾತ್ರ ತೋಜಿ ಚಳಿ ಹಿಂದಕ್ಕೆ. ಯಾವ, ಬಾಯ್ ಬಾಯ್. ಬಸ್ ಬುಡ್ದು ಪೋಪಿನಿ ಅತ್. ನಿಕ್ಲೆಗ್ ಅತ್ತು ಬಾಯ್ ಅಣ್ಣಿ, ಬಸ್ಗೆ ಮಾತ್ರ ಬಾಯ್ ಅಣ್ಣಿ. ಓ, ಒಂಜಿ ಚಳಿಕ್ಕೊಂಜಿ ಕಾಫಿ ಬರ್ಕಾತ. ಕಾಫಿ ಬರ್ಲ, ಚಳಿ ಹೋಗುತ್ತ ಚೋಡು. ನಮ್ಮ ಇನ್ ಡೇ 3ದ ಜರ್ನಿ ಉಂಟು. ನಮ್ಮ ಇನಿ ಎರ್ನಾಕುಲಂದ ಕಲ್ಲಮಶ್ಶೇರಿ, ಕಲ್ಲಮಶ್ಶೇರಿ ಮತ್ತೆ ಮೆಟ್ರೋ ಸ್ಟೇಷನ್ಗೆ ಪೋವೊಂದು. ಮೆಟ್ರೋ ಸ್ಟೇಷನ್ ಆದ್ ಒಂಜಿ ಪ್ಲೇಸಿಗೆ ಪೋವೊಂದಿಲ್ಲ. ಮಾತ ಫಸ್ಟಿಗೆ ಬಂತಿದ್ದೆ ಹೋಯ್. ನಮಕ್ಕೋಸ್ಕರ ಮೆಟ್ರೋ ವೇಟಿಂಗ್ ಮಂತೊಂದುಂಡು. ದಿನ ಉಂಡು ಫ್ರೆಂಡ್ಸ್, ಕರಿ ಕಟ್ಟಿ ನಿದ್ರೆ ಇಜ್ಜಿ. ದಾಯೆ ಪಂಡ ನಮ್ಮ ಇಂಚನೆ ಸ್ಲೀಪರ್ಡ್ ಬೊಕ್ಕ ಕೆಲವೊಂಜಿ ರೂಮ್ಸ್ ಮುಲ್ಪ ಜೆಪ್ಪುನಗ ಮುಲ್ಪ ಚಳಿಕ್ ನಿದ್ರೆ ಎಲ್ಲ ಬರ್ಪುಜಿ, ದಾಲ ಇಜ್ಜಿ. ಸ್ವೆಟರ್ ಸ್ವೆಟರ್ ಒಂಜಿ ಉಂಡು, ಆಂಡ ದಾದ ಮಲ್ಪಿ, ನಿದ್ರೆ ಬರ್ಪುಜಿ ಅತ್ತ. ಅಂಚನೆ ನನ್ನ ಇತ್ತೆ ಪೋಪಿನಿ ಮೆಟ್ರಾಗ ವೆಯ್ಟ್ ಮಲ್ತೊಂದುಲ್ಲ. Sticking posters and banners in the metro premises is strictly prohibited. Metro പരിസരത്ത് മുദ്രാവാക്യങ്ങൾ എഴുതുന്നതും സ്റ്റിക്കറുകളോ പോസ്റ്ററുകളോ പതിപ്പിക്കുന്നതും നിരോധിച്ചിരിക്കുന്നു. Passengers who wish to visit CUSAT, South Kalamassery can reboard friends, ನಮ್ಮ ಕೊಚ್ಚಿ ಫೋರ್ಟ್ದ ಎಂಟ್ರೆನ್ಸ್ ಇಡಲ್ಲ. ಎಂಟ್ರೆನ್ಸ್ ಮುಲ್ಪನೆ ಉಂಟು. ಟೈಮ್ ಆಂಡ್ 5 ಮಿನಿಟ್ಸ್ ಇಪ್ಪುಂಡು. ಲೇಟ್ ಆಂಡ ತಿಕ್ಕುಜಿ. ಐಕ್ ಬಡದು ಬಲಿಪುಂಡು. ಬಲಿಪೋಡು ಆವು, ನಿಜಂಡ ತಿಕ್ಕಂದು. ಓಕೆ, ನಮ್ಮ ಇತ್ತೆ ಅಂಚು ಕುಲ್ಲುದ. ಈಗ ಲೇಟ್ ಆವು. ದಾಯೆ ಪಂಡ ಮುಲ್ಪನೆ ಉಂಡತ್ತ ಬೋಟ್ ಅಂತ ತೋಜಿಂದ. ಚೂರು ಅರ್ಧ ಗಂಟೆ ವೆಯ್ಟ್ ಮಾಡ್ತದ, ವೆಯ್ಟ್ ಮಾಡ್ತಾನೆ ಬರ್ತಾವೆ. ಅರ್ಧ ಗಂಟೆ ರಿಟರ್ನ್ ಕೊಡುತ್ತಾ? ಪೋಯಿನ. ಆಡೆಗೆ ತಿನ್ನದ ಓ ಪ್ಲೇಸ್ ಬೇರೆ ಅವರು. ಫೋರ್ಟ್ ಕೊಚ್ಚಿ ಗೊತ್ತಾಂಡ. ಹಿಂದೆ ನೆಕ್ಸ್ಟ್ ಬಡಿ. ಒಂದು ಫೋರ್ಟ್ ಕೊಚ್ಚಿ ಅಡಿಗೆ ಸಾಕು ಬೇರೆ ಪೋಯ್ ಹೋದ ಬೊಕ್ಕ ದುಕ್ಕ ಹೆಂಚಾಗುಡು ಒಂದು ನಮ್ಮ ಶಿಪ್ ಎಂಚ ಉಂಡು ಟ್ರಾವೆಲ್ ಮಾತ್ರ ಎಕ್ಸ್ಪೀರಿಯನ್ಸ್ ನಿಕ್ಲೆಗ ಹೋಜಾವ. ನಮ್ಮ ಉಳೈವತ್ತ ನಮ್ಮ ಸೀಟಿಗೋಸ್ಕರ ಒಂಚೂರು ಸ್ಪೀಡ್ ಪೋಡ, ಇಲ್ಲೊಂದು ಸೀಟ್ ತಿಕ್ಕಂದಣ್ಣ. ಲೈಫ್ ಜಾಕೆಟ್ ಬಾಡಿರುಂಡ. ಡಿಫ್ರೆನ್ಸ್ ಇಜ್ಜಿ. ಒಂಜೆ ಲೆಕ್ಕೊಂಡಿಯ ಮಲ್ಲೇಜಿ, ಬೇಗ ಪೋಯ್ ಒಂದು ಸೈಡ್ ಸೀಟ್ ತಿಕ್ಕೋಡಿಯ. ಸಾಸ್ತಾ ಬಾಯ್. ಇದನ್ನ ಫ್ರಂಟ್ ತಿಕ್ಕೋಡು, ಫ್ರಂಟ್ ತಿಕ್ಕನು ಮಂಚ ಅದ. ಎಂದ ಆಡು ಉಂಡಿ. ಹಾಂ, ದೊಡ್ಡ ಸೀಟ. ನಾವು ಫ್ರಂಟ್ ಹೋಗಿ ನಾಯಕ ಹಿಂಗೆ ಸೈಡ್ ಸೀಟ್ ಬೋಡಿ. ಜನ ಉಂಟು ಮಾತ ಬರೋದು ಒಳ್ಳೆಯರು ಬ್ರೋ. ಅಲ್ಲಿ ಸೈಡ್ಲ ಹೋವಮ್ಮ ಇಲ್ಲೇ. ಹಾಂ, ಮೋಸ ಇಲ್ಲ, ಈಟ ಮಾತ್ರ ಅಲ್ಲ. ಓಕೆ, ಐಟೆ ಪೋಯರ ಆಪುಜಿ, ಸೈಡ್ ಜಾಗ ಉಂಟು ಪೋಯರ. ಡ್ರೈವಿಂಗ್ ಮಲ್ಪುಂಡು. ಎಷ್ಟ್ ಜಪ್ಪರ ಪಂಡೆ? ಅರ್ಧ ಗಂಟೆ ಆಡು. ಹಾಂ. ಎಂತ చెప్తారు ನಮ್ಮ ಎಂತ చెప్తారు? ಇವಾಗ ಲಾಸ್ಟಿಗೆ. ಓಕೆ, ಆಯ್ತಾತ ಫಂಡ್ ವಿನಾಯಕ ವೇದ ಫಂಡಿಗಾರ ಅತ್ತ ಅವತ್ತು ಯಾಕಂದ್ರೆ ಬೇರೆ ತಾತನ ಫಂಡ್ ಶಿವಣ್ಣ ಬಗ್ಗೆನೆ. ಹಾಂ, ಶಿವಣ್ಣ ಬಗ್ಗೆ ತಾತನ ಫಂಡ್ ಹಿಂಗೆ ಕೇಂಡು ಮತ್ತೆ ನಿಕ್ಲೆ ಕೇಂದಿಪ್ಪ ಅಂತ ದಾದ ಬಂದು. ಪಂಕದ ಯೂಟ್ಯೂಬರ್. ಮುಜ್ಜಿಗೆ ಆಗ್ತದೆ ಅಕ್ಕ. ಇಂದು ಶಿವ ಬಂಡಿ ನಾವು ಆಯ್ತಾ ಲಾಸ್ಟ್ದ. ಹಾಂ, ಪಾಡು ಈ ಆಂಡಾಲ ಎಡಿಟ್ ಮಲ್ಪ ಅಂಚನೆ ಪಾಡು. ಈ ದಾದ ಬಂತ, ಈ ದಾದ ಬಂತ ಅಂಚನೆ ಪಾಡು. ಮಲ್ಪ ಶಾಪ್ಸ್ ಮಾತ್ರ ಉಂಡು. ಇಂದಾದ ಗೊತ್ತುಜಿ ಇಪ್ಪಡು ಈ ರಾಜ್ಯರು ಗೊತ್ತುಜಿ ಇಂಕ್ ಪೋಯ್. ಮುಲ್ಪ ಮಸ್ತ್ ಪ್ಲೇಸಸ್ ಉಂಡಿಗೆ, ಟೂರಿಸ್ಟ್ ಪ್ಲೇಸಸ್ ಎಂಚ ಉಂಡು ಅಂತೂಕ. ಮುಲ್ಪ ಫಾರಿನರ್ಸ್ ಎಲ್ಲ ಒಳ್ಳೇರು, ಇಂಗ್ಲೀಷ್ ದಾಗಲ ಮುಲ್ಪನೆ ಒಳ್ಳೇರದ. ಅಂಚನೆ ಗೌರ್ಮೆಂಟ್ ಹೈಯರ್ ಸೆಕೆಂಡರಿ ಸ್ಕೂಲ್ ಉಂಟು ಮುಲ್ಪನೆ. ಒಂಜಿ ಸ್ಕೂಲ್ ಉಂಡ ಒಳ್ಳೆ ಐಡಿ ಪೋಡು ಹಿಂಗೆ ಆಟೆಗೆ ಹೋಗ್ತದೆ. ನಮ್ಮ ಪೋಂಡ ಲೇಟ್ ಅವು ಮಸ್ತ್. ಮೂಡೊಂಜಿ ಪಳ್ಳಿ ಉಂಡು ಇಂದಾದನ ಒಂಜಿ. ಹಾಂ, ಹೋಟೆಲ್ ಫೋರ್ಟ್ ಉಂಟು. ದೊಂಬು ಡಾಪುಜಿ ಮಾರೆ, ಯಾಕಡೆ ಫುಲ್ ಚಳಿ ಇತ್ತೆ ದೊಂಬು. ಬೊಕೊಂಜಿ ಫನ್ ಉಂಟು ಮುಲ್ಪ. ಇಲ್ಲದ ಶೈಲಿ ಮಾತ್ರ ತಗೊಳ್ಳಿ. ಒಂಜಿ ದೊಂಬುದ ಕಾಲದ ಇದು ಟೆಂಪಲ, ಇದು ಟೆಂಪಲ್ ಇಲ್ಲ. ಯೂಟ್ಯೂಬ್ ವಿಡಿಯೋ ತೂಲ ಮಾರೆ. ಅಚ್ಚತ್ತಿ ಟೆಂಪಲಿಯ. ಟೆಂಪಲ್ ಪಳ್ಳಿಯ ಅದು ಪಳ್ಳಿಯ ಟೆಂಪಲ್ ಎಲ್ಲ ಕೊಂಡು ದಾದ ಕತ್ತೇನ ಈ ಸೈಡ್. ಅವು ಆ ಸೈಡ್ ತಂದು ಈ ಸೈಡ್. ಹಾಂ, ಮಸ್ತ್ ಇದೆಯಾ. ಅರಬಿಕ್ ಉಂಟು ಪನ್ಪಿನ ಗಟ್ಟಿ ಬಣ್ಣ ಅದ ಪವನ್ ಇಪ್ಪಾಡು. ಓಕೆ, ಆಂಡ್ಲ ಹೌದು, ಅದನ್ನ ನಂಗೆ ಅರ್ಥ ಆಗ್ತದೆ. ಇಪ್ಪಾಡು ಯಾಂದಾಲ ಪನ್ಪುಜಿ. ಒಂಜಿ ಮುಲ್ಪಲ ಬಸ್ ಉಂಡು, ಪಚ್ಚ ಕಲರ್ದ, ಕೇರಳದ ಶೈಲಿಯ ಪಚ್ಚ ಕಲರ್ದ ಬಸ್. ಎಷ್ಟು ಹೋಪಿನ? ಬಸ್ಸಿಗೆ ಬರೀ ರಾಮುಲು ಅಲ್ಪ ಬ್ರಿಡ್ಜ್ ಉಂಡು ಮಲ್ಲ. ಬ್ರಿಡ್ಜ್ ಉಂಡಾ? ಆಟೆ ಪೋಯ್ ಎಂಚ ಲೇಟ್ ಅವ. ಹಾಂ, ಮುಲ್ಪ ದೊಂಬು ಡಾಪುಜಿ, ಅಲ್ಪ ಫುಲ್ಲು ಚಳಿ ಆತ, ದೊಂಬು. ಓ, ಮುಲ್ಪ ಸ್ಟ್ರೈಟ್ ಪೋಂಡ ವಾಸ್ಕೋಡ ಗಾಮ ಸ್ಕ್ವೇರ್, ಅಂಚನೆ ರೈಟ್ ಸೈಡ್ ಪೋಂಡ ಫೋರ್ಟ್ ಕೊಚ್ಚಿ. ಮುಲ್ಪ ಇದುಂಡು ಸೈನ್ ಬೋರ್ಡ್. ನಮ್ಮ ಇದು ಪೋಯ್. ಓ, ಬಾರುಂಡು ಮುಲ್ಪಲ್ಲ. ಸ್ಪೈಸ್ ಮಾರ್ಕೆಟ್. ವಾಸ್ಕೋಡ ಗಾಮ ಗತ್ತ. ಮುಲ್ಪ ತೂವೊಳಿ ರೋಡ್ ಸೈಡ್ ಮಲ್ಲ ಮಲ್ಲ ಮರ ಉಂಡು. ಆಂಡ ನಮ್ಮ ಬೇತೆ ಓಡ್ಲ ತಿಕ್ಕಂದು ಇಂಚ ಫುಲ್ ಕೂಲ್ ಉಂಡು ಮುಲ್ಪ ಮಾತ್ರ. ಬೇತೆ ಪ್ಲೇಸ್ ಫುಲ್ ಇಂದು ದೊಂಬುಡು ಆಪುಜಿ. ಮುಲ್ಪದ ಇಲ್ಲು ಮಾತ ತೂವೊಳಿ ಲೈನ್ ಗುಂಡು. ಒಂದು ರೋಡ್ ಆಗಲ್ಲ ಆಪಿನ ಇಕ್ಕಂದು ಇಂಚ ಜಾಗೆ ಬಿಡ್ತೇವೆ ಆದಿಪ್ಪು. ಓ ಪ್ಲೇಸ್ ಇಜ್ಜಿ ಮುಲ್ಪ. ಇಲ್ಲ ಫುಲ್ ಸ್ಟ್ರೀಟ್ ಇಪ್ಪುನು. ಐಟ್ ಯಾನ್ ಮುಲ್ಪ ಒಂಜಿ ಪ್ಲೇಸ್ ತೂಯೆ, ವೆಸ್ಟರ್ನ್ ಸ್ಟ್ರೀಟ್. ಅಲ್ಪ ಮೂಲೊಂಜಿ ಇಲ್ಲುಂಡು, ವಾಸ್ಕೋಡ ಗಮನ ದುಂಬುದ ಇಲ್ಲು. ಇಂದುವೆ ಉಲಯಿ ಪೋಯೆರೆ ಆಪುಜಿತ್ತ, ಲಾಕ್ ಪಾಡ್ದೆರ್. ತೂಕ ಆಪುಂಡಂದ್ ಟ್ರೈ ಮಲ್ಪೆ, ಗೊತ್ತುಜಿ ಎಂಕ್. ಬೊಕ ಇಂದಾದ ಪಂಡ ಮುಲ್ಪ ಫುಲ್ ಸ್ಟ್ರೀಟ್ಸ್ ಇಪ್ಪುಂಡು ಇಂಚನೆ ಬೇತೆ ಬೇತೆ ಸ್ಟ್ರೀಟ್ಸ್. ಒಂಜಿ ಸ್ಟ್ರೀಟ್ಸ್ಗ್ ಒಂಜೊಂಜಿ ಪುದರ್ ಉಂಡು ಅಂಚನೆ. ಒಂಜಿ ನಮ್ಮ ಈತನೇಟ ಒಂಜಿ 10 ತೂಯ, 10 15 ತೂಯ, ಏತುಲ ಉಂಡು. ಪುದರ್ ನಾಡ್ಯರ ಮಾತ್ರ ಬಂಗ ಉಂಡು. ಬಂಗತ್ ಡೈಲಿ ಪೋಪಿನಕ್ಲೆಗ್ ಈಸಿ ಆವು. ಅಂಡ ನಾವು ಫಸ್ಟ್ ಬರ್ಪಿನತ, ಗೂಗಲ್ ಮ್ಯಾಪ್ ತೂವೊಂದೇ ಬರೋಂದಿಲ್ಲ. ಮೂರು ಜನ ಮಿತ್ ಎಂದು ಮಿತ್ತ್ ಹಿಡಿದು ತೂವೊಂದುಲ್ಲರು. ಸ್ವಲ್ಪ ಪ್ಲೇಸ್ ಉಂಡು ಬಂದು. ಒಂದು ಟೂರಿಸ್ಟ್ ಪ್ಲೇಸ್ ಕರೆಕ್ಟ್ ಗೊತ್ತುಜ್ಜಿ. ಸ್ವಲ್ಪ ಪ್ಲೇಸ್ ಉಂಡು ಬಂದು. ಗೂಗಲ್ ಮ್ಯಾಪ್ ಓವಳ್ನ ತಿಕ್ಕಂಡು ಅಡೆಗೆ ಪೋಪಿನಿ. ಎಂಚ ಉಂಡು ಇಂದು 1961 ಮುಟ್ಟ ಇಂದು ಇಂಗ್ಲೀಷರ್ನ ಕೈಟ್ ಐತನಿಗೆ, ಪೋರ್ಚುಗೀಸರ್ನ. ಬೊಕ ಮುಲ್ಪ ಶೈಲಿ ತಗೊಳ್ಳಿ, ಅವೇ ಶೈಲಿ ಉಂಡು ಇತ್ತೆಲ್ಲ. ಒಂಜಿ ಪ್ಲೇಸ್ ಉಂಡು ಮುಲ್ಪ, ನಿಂಗೆ ತಗೊಳ್ಳಿ ಎಂಚ ಉಂಡು ಬಂತು. ಮುಲ್ಪದ ಸ್ಟ್ರೀಟ್ಸ್ ಫುಲ್ ಇಂಟರ್ಲಾಕ್. ರೋಡ್ ಮಾತ ಒಂಚೂರು ಸರಿ ಇಜ್ಜಿ, ಆಂಡ ಇಂಚಿನ ಸ್ಟ್ರೀಟ್ ಮಾತ ಎಡ್ಡೆ ಉಂಡು. ಇಂಟರ್ಲಾಕ್ ಬೊಕ್ಕ ಫುಲ್ ಗಾರ್ಡನ್ಸ್ ಸೈಡ್. ಇಲ್ಲ ಸೈಡ್ ಆವಡ್ ಇಂದು ಬಾರ್ ಬೊಕ್ಕ ಫುಲ್ ಉಂಡು. ರೋಡ್ ಕ್ರಾಸ್ ಆನ್ಬೋಡು ಆ ಸೈಡ್. ಹೌದದು ಕುಕ್ಕುದ ಮರಣ ಮಾತ ಉಂಡು ಮುಲ್ಪದ. ಅಂಚಂಡ ನಮ್ಮೊಂಜಿ ಸೈಕಲ್ ದೆಪ್ಪೆರೆ ಎಡೆಗೆ ಬೈದ ರೆಂಟಿಗೆ. ಸೈಕಲ್ ಪೋಡತ್ತ ಮುಲ್ಪ ಜರ್ನಿ ಎಂಚ ಉಂಡು ತೂಯರೆ. ಸೈಕಲ್ ಏತ್ಲ ಉಂಡು. ಓ ಗ್ಯಾರ್ ಸೈಕಲ್ಲ, ಗ್ಯಾರತ್ತು ನಾರ್ಮಲ್ ಯಾರು ಸೈಕಲ್ ಇತ್ತು ಅಲ್ಪ. ಕಡೆ ನಮ್ಮ ಈಡೆಗೆ ಬರ್ತೀನಿ ಇಂಚ. ಓ ಬುಡ್ದು. ಓಕೆ, ನನ್ನ ಸೈಕಲ್ ಜರ್ನಿ ಸ್ಟಾರ್ಟ್ ಮಾಡ್ತದೆ. ಎಂಚ ಉಂಡು ಒಂದು ಒಂಜಿ ಮಿನಿಟ್. ಮುಲ್ಪ ಫಾರ್ಮಲ್ ಉಂಡು. ಎಂಚ ಉಂಡು ದೆಪ್ಪುಂಡು ಎಂಚ ಪಂದು ಒಳಗೆ ಹೋತ. ಶೂ ದೆಪ್ಪಡೆ, ಶೂ ದೆಪ್ಪಡ. ಮುಲ್ಪ ಬೀಚ್ ದಲ್ಪುಳ್ಳ. ಅಂಚ ನಮ್ಮ ಮುಲ್ಪ ಸುತ್ತಿಯರೆ ಸೈಕಲ್ ದೆತ್ತೊಂದ. ಈ ನಾಲ್ ಸೈಕಲ್ ನಮಕ್ ಐಟ್ ಎಣ್ಣ ಹೋಗಿಯ. ಆ ಆರೆಂಜ್ ಕಲರ್ದ ಇಂದು ಸೆಕೆಂಡ್ ಒನ್. ಬೊಕ್ಕ ಈ ನಾಲ್ ಸೈಕಲ್ಡ್ ಫುಲ್ ತಿರ್ಗೊಂದಿಲ್ಲ. ಬಟ್ ವೀಡಿಯೋ ದೆಪ್ಪಿರ ಆಪುಜಿ ಪಂಡ ಮೊಬೈಲ್ ಅಂಚ ಬತ್ತುನಿ. ಇಂದು ಗೋಪುರ ಕಾಣುತ್ತೆ ಜೊತ ಅಂಚ. ಆಂಡ ಬೇತೆ ಪ್ಲೇಸ್ ಮಾತ್ರ ತುಕ್ಕ ಎಂಚುಂಡು ಬಂದು. ಇಂದು ಫಿಶ್ ಬತ್ತನ ಪ್ಲೇಸ್ ಆದಿಪ್ಪೊಡು ಅಂದು. ಫಿಶ್ ಬತ್ತಿನ ಪ್ಲೇಸ್, ಮೀನುಂಡು ಮುಲ್ಪದ. ಇಂದು ನಮ್ಮ ತಪ್ಪಿನ ಅವೇ ಮೀನು ಆದಿಪ್ಪೊಡು ಅತ್ತು. ಬೇತೆ ಬೇತೆ ಶೈಲಿದ ಮೀನುಂಡು. ಇಂಕ ಪುದರ್ಲ ಗೊತ್ತು ಇಪ್ಪಡು. ಪ್ಲೇಸ್ ಅಂಚುಂಡು ತೂಕ. ನಾವು ಫುಲ್ ಪ್ಲ್ಯಾನಿಂಗ್ ಮಲ್ತೊಂದುಲ್ಲ ಮುಲ್ಪ. ನಮ್ಮತ್ತೆ ಮೆಕ್ಲು ಪ್ಲ್ಯಾನಿಂಗ್ ಮಲ್ತೊಂದುಲ್ಲೆರ್. ನಾವು ಪೋಪಿನಿ. Okay, let's go. Wonderful place ಉಂಡು ತೂಕ. ಮಿತ್ತ ತೂಕ ದಾದ ಉಂಡು ಬಂದು. ಓ ಇಂದು ಬೀಚ್. ಬೀಚ್ಡ್ ಒಂಜಿ ದಾದ ಪನ್ಪಿನಿ, ಮೀನು ಬತ್ತನ ಪ್ಲೇಸ್. ಅಂಗೋಟ ಹೋಗಮ ಫೋರ್ ಮಾಡಿಲ್ಲ ಆಡ್ತೋಳು. ಹೌದೇ? ಓಕೆ, ಹಾಂ, ಓಕೆ ಓಕೆ. ಹಾಂ, ಅಡೆ ಪೋರ ಆಪುಜಿಗೆ ಕಾಸು ಹೊರಡ ಇರ್ನದು ಪಡಿಚಿಯ. ಅಲ್ಪ ದಾದ ಉಂಡೊಂದು ಪಾಡು ತೂಯರೆ. ಇರ್ನದು ಕೊರ್ದು ಆಡೆಗೆ ಹೋಯ್ ಅಂಜತ್ತು. ಇರ್ನದು ಕೊರ್ದು ಪೋಯರೆ ಅಲ್ಪ ದಾಳ ಇಜ್ಜು ಅಂಚ ತೂಯರೆ. ತಕ ಸೈಕಲ್ ಡೇ ಪೋಪಿನಿ. ನಮ್ಮ ಸೈಕಲ್ ಮಾತ್ರ ಉಂಡತ್ತ, ಅವೇ ಮಾಡು. ಮುಲ್ಪ ತಿರ್ಗ ಸೈಕಲ್ ಬೆಸ್ಟ್. ರೋಡ್ ಮಾತ್ರ ಉಂಡು, ಆಂಡಲ ಸೈಕಲ್ ಪೋಪಿನ ಒಂಜಿ ಮಜನೆ ಬೇತದ. ಐಕ್ ಪೋಡದು ಅಲ್ಪ. ನಮ್ಮ ಅಲ್ಪ ಇಪ್ಪುನ ಲೆಕ್ಕನೆ ಗಾಡಿ ಮಾತ್ರ ಉಂಡು. ಐಕ್ ದಾಲಿಂದು ಇಜ್ಜಿ. ಕೆಲವೊಂಜಿ ಗೊತ್ತು ಜನ ಪ್ಲೇಸ್ ಮಾತ್ರ ಉಂಡತ. ಫುಲ್ ನೆಟ್ಟೆ ತಿರುಗುಗ. ಓಹೋ ಹೋ, ಸೈಕಲ್ ಮಲೇಜಿ ಪೋಯ್ ಪೋಯ್. ಲಾಕ್ಗ ಓಕೆ ಕ್ಯಾನ್ಗ ಆಸ್ತಾ ಸೀದಾ ಡ್ರೆಸ್ ಪೋಯ್ ದಪ್ಪು ಅಂದು. ಓಕೆ, ಅನುಭವ ಪಿನಿ ಉಂಡತ. ವಾಸ್ಕೋಡಗಮ, ವಾಸ್ಕೋಡಗಮನ ಇಂದುಂಡು, ಗೋರಿ ಉಂಡು ಈ ಚರ್ಚದುಳ್ಳೈ. ಆಂಡ ಇತ್ತೆ ಎನ್ಕೊಂಡೋತೆರಿಗೆ. ಆಂಡ ಫಸ್ಟ್ ಸಮಾಧಿ ಮಲ್ತೀನಿ ಈ ಜಾಗಡ್. ಒಂಜಿ ಮುಲ್ಪ ಇಂದು ಫೋಟೋಗ್ರಫಿ ಮುಕ ವೀಡಿಯೋಗ್ರಫಿ ಮಲ್ಪೆರೆ ಬಲ್ಲಿ ಅಂಚ ಅದು ಪಿದಯಿಡ್ದ್ ಪಂಡೊಂದುಲ್ಲೆ. ಬೊಕ ಮುಲ್ಪ ದಾದ ಉಂಡ ಎಸ್ ಡಿಫ್ರೆನ್ಸಸ್. ಹಾಂ, ಇಪ್ಪಡ್ ಅಯ್ಟ್ ಬೇತೆ ದಾದ ಪಂಡ ಕೆಲವು ಇಂಚನೆ ಪಂಡೇರು ಇಂಡಿಯಾದ ಫಸ್ಟ್ ಚರ್ಚ್ ಉಂದು. ಬೊಕ ಸ್ಪೆಷಲ್ ದಾಲ ಇಜ್ಜಿ. ತುಕ ನೆಕ್ಸ್ಟ್ ಬೇತೆ ಪ್ಲೇಸ್ ದಾದ ಉಂಡು ಬಂದು ಪಡ್ದು ಬತ್ತ ಬತ್ತ ಲಾಸ್ಟಿಗೆ ಇತ್ತೆ jail of freedom struggle, Fort Kochi ಇಡೆ ಪೋವೊಂದುಲ್ಲ. ಇಂದಾದ ಪಂಡ ಫ್ರೀಡಮ್ ಫೈಟರ್ಸ್ ಮಾತ ಮುಲ್ಪನೆ ಬಂದಿ ಆದಿತ್ತಿನ ಅದು ತೋಜೊಡು. ಕೇನ್ಗ ಮುಲ್ಪ ದಾದ ಆತನ ಒಂದು ಇನ್ಫಾರ್ಮೇಷನ್. ಟಿಕೆಟ್ ಉಂಡಾ? ಇಲ್ಲ, ಟಿಕೆಟ್ ಇಜ್ಜಿಗೆ. ಅಂಚಂಡ ಸೀದಾ ಪೋಯಿ. ವೀಡಿಯೋ ಬೇರೆ ಪರ್ಮಿಷನ್ ಉಂಡಂದು ಗೊತ್ತಿಜ್ಜಿ. ಅಂಚಂಡ ಯಾನ್ ಫುಲ್ ಕೇನ್ ಬೆ. ಮುಲ್ಪ ಒಂಜಿ ಗೋವೆಲ್ ಉಂಡು. ಆ ಗೋವೆಲ್ ಫುಲ್ ನೀರುಂಡದ, ಆಲ್ಮೋಸ್ಟ್ 95% ನೀರುಂಡು. ಓಕೆ, ನೋ ಸ್ಮೋಕಿಂಗ್. ಯಾನ್ ಸ್ಮೋಕ್ ಮಲ್ಪುಜಿ, ಮಲ್ಲೇಜಿ. ಸೀದಾ ಪೋಯ್ ಜೈಲ. ಓ, ಅದೇ ಜಪ್ಪೇರೆ ಇವರ ಒಳ್ಳೆ ಹೋಗಿ ಲಾಕ್ ಮಾಡ್ಬೆ. ಮೋಜಿ ಕಾಸ್ತ ಇಂದು ಮಳೆಲ್ಲ ಗೊತ್ತಿತ್ತು ನಂಗೆ ಪಂಡ್ಲ ಅತ್ತ ಸತ್ಯ. ಆ ಡೇಟ್ ಇಂದು ಇ ಎಮ್ ಎಸ್, ಇ ಎಮ್ ಎಸ್ ನಂಬದ್ರಿ ಪಾಡ್ ಅಂದೆ. ಇ ಎಮ್ ಎಸ್ ಉಂಡು ಮಿತ್ತು. ಹಾಂ, ಬೊಕ ಸೂಪರ್ ಉಂಡದ. ರಡ್ಡ್ ಚೇರ್ ಉಂಡು. ಓ, ಈ ಸೈಡ್ ಲಾಕ ಮುಲ್ಪ ಅತ್ತ ಅಂಚಂಡ. ಓ, ಎಡ್ಡೆ ಸ್ಟ್ರಾಂಗ್ ಉಂಡು ಕರ್ಬಲ. ಅಂಚೆ ಪೋಯ್. ಒಂಜಿ ಜೈಲು ಹಿಡ್ದು ಬೊಕ ಒಂಜಿ ಬೇತೆ ಜೈಲಿಗೆ ಕಾಂಟ್ಯಾಕ್ಟ್ ಇಜ್ಜಿ ಮುಲ್ಪ. ಓ, ಉಲ್ಲ ಇಂಚ ಉಂಡು. ಫುಲ್ ಫೋಟೋ ವೀಡಿಯೋ ದೆಪ್ಪರೆ ಆಪುಜಿ. ಫೋಟೋ ವೀಡಿಯೋ ಮುಲ್ಪ ಮಾತ್ರ ದೆಪ್ಪೊಳಿ. ಟಚ್ಲ ಮಲ್ಪೆರೆ ಬಲ್ಲಿಗೆ ಅತ್ತು ಬಂಡಿನಿ ಅಲ್ಪ ಬೇರೆದುಂಡು ಅಂಚನೆ. Port of Calicut, 16th century. ಉಂದ ಫೋಟೋಸ್ ತೂಲೆ. ಬೊಕ್ಕ Port of Calicut visited by the Portuguese ಮುಲ್ಪ ಉಂಡು ಫೋಟೋಸ್. ಇಂದದ ಅರಸರ್ನ ರಾಜರ್ನ ಫೋಟೋ ಉಂಡು. ನಮ್ಮ ಕೇರಳ, ಓ, ಇಂಡಿಯಾ ಉಂಡು ಮುಲ್ಪನೆ. ನಮ್ಮ ವರ್ಲ್ಡ್ದ ಮ್ಯಾಪ್, ಇಂಡಿಯಾದ ಮ್ಯಾಪ್ ಮಾತ ಉಂಟು. ಇಂದು ಏರಂದು ಗೊತ್ತುಜ್ಜಿ. ಮಲಯಾಳಂ ಉಂಡು ಪರಿ ಅಲ್ಲಿಜ್ಜಿ. ನಮ್ಮ ಬೇತೆ ಬುಕ್ಕ ಆರ್ಟ್ ಕ್ರಾಫ್ಟ್ ಹಾಂ ದುಂಬುದ ಕೊಚ್ಚಿ. ಹಾಂ, 17th 80 ಇಂಚ ಎಂದಾದ ಮುಲ್ಕಿ ದಾದ ಉಂಡು ನೆಟ್. 50 ರೂಪಾಯಿ ಕೊರ ನೆಟ್ ದಾದ ಉಂಡು. ಗಟ್ಟಿ ಕೊಟ್ಟಿದ್ಯಾಳು ಇಪ್ಪಡು. ಎಂದಾದ ಎಂದ ಝೂಮ್ ಅಲ್ದು ತೋಪಿನ ಅವತ್ತೆ. ಗೈರೋ ರಿಪೀಟರ್ ದಾದ ನಾವು ನಾವು ಗೈರೋ ಸ್ಕೋಪ್ ಇದ್ದ ಅಂಚನೆ. ಎಂದ ದಾದ ಅನ್ಪಿನ್ ಮಿತ್ತು ದೀತನ್ ನಾವು. ಇಪ್ಪಡಿ ಇಪ್ಪಡಿ ನಾವು ಪೋಯ್. Don't touch it ಉಂಡು ಆತ. ನಾವು ಸೀದಾ ಪೋಯ್. ಅಪ್ಪ, ಬೇತೆ ದಾದ ಪ್ಲೇಸ್ ಉಂಟು. ಅಪ್ಪ, ಜಾರ್ ಉಂಡಿಯಾ? ಹಿಂದೆ ತೋಯಿನ ಪ್ಲೇಸ್ ಅದ. ನೆಕ್ಸ್ಟ್ ತುಕ ಟಚ್ ಆನ್ ಬರ ಅಲ್ಲಿಗೆ. Don't touch it. Friends, ನಮ್ಮಿತ್ತೆ ಮುಲ್ಪೊಲ್ಲ. ಈ ದ್ವೀಪಾಡು ಎಲ್ಲಿಯ ದ್ವೀಪಾಡು ನಾನು ನಮ್ಮ ಈಟೆಗೆ ಬರೋಡು ಕಾಸರಗೋಡು ಇತ್ತು ಇನ್ನು ನೈಟ್ ಹೋಗ್ತೀನಿ ಮಾತ್ರ ಹೋಯ್ ಕಲರ್ಫುಲ್ ಅದು ಉಂಟದ ಇವು ಇಂಥದ್ದು ಅದೇ ವಾಸ್ತು ಕೊಟ್ಟಗಾಮೆ don't touch it uncle ನಮಸ್ಕಾರ ಟಚ್ ಅನ್ಪೊಡ್ಚಿ ಇಂದು ದಾದಾ ಕೊರ್ಪಿನ ಮಂಡ ದಾದಾ ದಿಪ್ಪಿ ಎಂದು ಅದು ಫ್ರೂಟಿಯ ಎಂದು ಎಡ್ಡೆ ಮುಂಚೆ ಅಂದು ಲಿಂಬೆದೆಲ್ಲ ಹಾಕೊಂಡು ಬಜ್ಜೆ ಹತ್ತಿಯ ಬಜ್ಜೆ ಕೊಕ್ಕೋಣ ಕೊಕ್ಕ ಆತಿ ಎಲ್ಲಿ ಹತ್ತಿಯ ಮಲ್ಲ ಹಾಕೊಂಡು ಒಂಜಿ ಈತು ಮಲ್ಲ ಇಂದ ಇಪ್ಪಡು ಇಂದು ಶುಂಠಿ ಜನ ಮಂಜಲ್ ಉಂಡು ಮಂಜಲ್ ಹೋಗಿಯ ಏಲಕ್ಕಿಯ ಹಿಂಗೆ ಗೊತ್ತಿಜ ಉಂಟು ಅತ್ಯ ಸುಳ್ಳು ಉಂಟು ಪೂಜೆ ಎಡ್ಡೆ ಮುಂಚಿ ಇಂದು ಪ್ರವೀಣಾಗ ಡೆಡಿಕೇಟ್ ಮಲ್ಪೆ ಹಣ್ಣು ನಾವು ಪ್ರವೀಣಾಗ ಎಡ್ಡೆ ಮುಂಚಿದ ಮೈಂಡ್ your head ಇನ್ನು ಕೆರ್ಪಿಂದ ಹೇಗೆ ಇಂದು ಸ್ಟೋರಿ ತೂತೆ ಅಣ್ಣ ಮಜಾ ಉಂಡಿ ಪ್ಲೇಸ್ ಆ ವಾಸ್ಕೋಡ್ ಗಾಮ ಎಣ್ಣೆ ತೋಗಿಲ್ಲ ಉಂಡು ಅಲ್ಪ ನೆಕ್ಸ್ಟ್ ತಗೋ ನೆಕ್ಸ್ಟ್ ಇಂದ ಅದ ಒಂದು ಇಂದಾದ ನಿಪ್ಪಾಡು ಟಚ್ ಅಲ್ಲಿ ಬರುವ ಬುಜ್ಜಿ. ಹಾಂ ಬಾಯ್ ಅಂಕಲ್. ನಮ್ಮ ಅಂಚು ಅಂಚು ಅವತ್ತಾಯ್ತಾ ತೋಯಿನಿ. ಹಾಂ ಇಪ್ಪಾಡು ಮಳ್ಳೆಲ್ಲ ಹೋದ ಗೊತ್ತಿತ್ತು ಪುಣ್ಣಕ್ಲು ವರ ಯೂಸ್ ಮಲ್ತು ರೀಲ್ ಉಂಟು ಆತೆ ವಾಕದ ಬನ್ನಿ. ಹಾಂ ಇಂದ ಫಾರಿನರ್ ಮತ್ತು ಒಳ್ಳೆಯರು ಇಪ್ಪಡು ಹೋ ಸೈಡಿಗೆ ಅವು ಎಂಟ್ರೆನ್ಸ್ ಅದ ಮುಗಿನ ಆತೇನ 50 ರೂಪಾಯಿಗೆ ಆತೇನ ಅಲ್ಪ ಇತ್ತನ ಓಕೆ ಜನ 50 ರೂಪಾಯಿ ನಷ್ಟ ಅದೆಲ್ಲ ತೋದಿಂಡ ದಾಳದ ಒಜ್ಜಿ ಓಕೆ ಕನ್ನಡ ಓದಿನ ಕನ್ನಡದಲ್ಲಿ ಆದ ಒಜ್ಜಿ ಅವು ಝೂಮ್ ಆದ ಓದಿನತೆಯ ಅಂಚಾದಿ ಪೋಡು ಏ ಅವು ಫಿರಂಗಿಯ ಡೂಪ್ಲಿಕೇಟ್ ಆತು ಒರಿಜಿನಲ್ ಒರಿಜಿನಲ್ ಅದು ಪೋಡು ಪೊಲ್ತಾಡು ಹೊಡ್ಚಿ ಅಣ್ಣ ಪೊಯ್ ಅಷ್ಟು ಅಲ್ಪ ಪ್ಲೇಸ್ ಉಂಟು. ಓ ಗೋದಾವರಿ ಇಂದು ಕನ್ನಡ ಗೋದಾವರಿ ಉಂಡದ Garwadi area. Take left take right. ಹೋಯ್ತು ಹೋಗ್ತೀನಿ. ಓ ಹೆಲಿಕಾಪ್ಟರ್ ಮಾತಾ ಉಂಡಿ ಆ ಸೈಡ್ ಅಡೆ ಹೋಯ ಮಿತ್ತು ಅಡೆ ಇಷ್ಕಾಮ್. ಓ ಆಡೆಗೆ ಹೋಯರುಂಡು ಮಿತ್ತು ಪೋಯ್ ನಮಿತ್ತೆ ಟಾಪ್ ಉಲ್ಲ ದಾದ ಉಂಟು ಚಾರ್ಜ್ ಎಲ್ಲ ಖಾಲಿ ಒಂದು ಬತ್ತೇನೆ ಆಲ್ಮೋಸ್ಟ್ ಇತ್ತು ಫೋನ್ದುಳ್ಳೆ ಚಾರ್ಜ್ ಖಾಲಿ ಆತನು 5% ಉಂಡು ಅಣ್ಣ ಕ್ಯಾಮರಾ ಆಫ್ ಅಂಡ ಬೊಕ ದಾಲ ಅಂತಾರೆ ಆಪುಜಿ ಚಾರ್ಜರ್ ಉಂಡು ಮಾತ್ರ ಓಳು ಚಾರ್ಜ್ ಇದ್ದಿಪ್ಪುನು ಇತ್ತು ಪೋಯ್ ಇತ್ತು ಫೋನ್ದುಳ್ಳೆ ಪೋಯ್ ಅಂಚು ಭಯ ಹೆಲಿಕಾಪ್ಟರ್ ದಾಡೆಗೆ ಬಿಡು ಇಂದು ಬಾಹುಬಲಿ ಹಿಡಿದುತ್ತೆ ಅಣ್ಣ ನೆಟ್ಟು ದಾಳ ಇಜ್ಜಿಯ ಬಾಹುಬಲಿ ಸೆಟ್ಟು ಮಾತ್ರ ಉಂಡತ್ತೆ ಶೋ ಮತ್ತೆ ಪ್ಲೇಸ್ ಉಂಡು ಅಂತುಲೆ. ದಾದಾ ಬುಡ್ಪಿನ ಡುಕ್ ಡುಕ್ ಯಾವ ಪೋಯ್ಯ ಮುಲ್ಪ ದಾದ ಉಂಡು ಅಂಚು ಪೋಯ್ ಹೆಲಿಕಾಪ್ಟರ್ ಅಂದು ಇದೆ ಯಾಕಡೆ ತೂತೆ ಹೆಲಿಕಾಪ್ಟರ್ ನಂಜಿ ಡಮ್ಮಿ ಹೆಲಿಕಾಪ್ಟರ್ ಅಂತ ಗೊತ್ತಿಜಿ ಒರಿಜಿನಲ್ ಆದಿಪ್ಪು ಕುಲ್ಲು ಕುಲ್ಲು ಯಾಕಡೆ ತೊಯ್ಯತ್ತ ಅಲ್ಪಂಜಿ ಇಂದು ಬೋಟ್ ತಲ್ವಾರ್ ಉಂಡು ತಲ್ವಾರ್ okay 6 inch barrel. Oh helicopter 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 most waiting helicopter ಇತ್ತುಂಡು ಇಂದಕ್ಕ ಉಳೈ ವೈರ ಬಂಡ ಒರಿಜಿನಲ್ಲ ಅದ ಡಮ್ಮಿ ಟಚ್ ಅನ್ಪರ ಬಲ್ಲಿಗತ್ತ ಮುಲ್ಪದ ಉಂಡು ಒಂದು ಓದಲೆ ಏತಲ ಉಂಡು ಇಟ್ಟು.